ನಮಸ್ಕಾರ, ನಮ್ಮ ಆಟಿಲ್ಗನಿಕಲೆ ಸ್ವಾಗತ. ಇನಿ ನಮ್ಮ ತೌತಿದ ಮಜ್ಜಿಗೆ ಹುಳಿ ಮನ್ಪುನಿಂಚ ಅಂತೂಕ ಒಂದೇನು ಕೆಲವು ರೀತಿಡು ಮನ್ಪೊಲಿ. ಯಾನಿನಿ ಉಡುಪಿ ಸ್ಟೈಲ್ದ ಮಜ್ಜಿಗೆ ಹುಳಿ ಮನ್ಪುನಿಂಚ ಅಂತ ಆಶ್ಪಾಂದುಲ್ಲೆ ನಿಕ್ ಹೆಚ್ಚು ಮಸಾಲೆ ಬೋಡೊಂದಿಜ್ಜಿ ಮಸ್ತ್ ಸಿಂಪಲ್ ಆದ ಮನ್ಪೊಲಿ. ಒಂಜಿ ಹದಾ ಸೈಜ್ದ ತೌತೆಗೆ ತೊಂದು ಐತ ಚೋಳಿಗೆತ್ತದು ಎಲ್ಯ ತುಂಡು ಮನ್ಪುಲೆ. ಇತ್ತೆ ತೌತೆ ಬೇಯರೆಗ್ ಒಂಜಿ ಬಾಜನಗ ನೀರು ಮೈತದು ಬೆಚ್ಚಾರದಿಲೆ ಐಕ್ 3 ದಿನ ತೌತೆ ತುಂಡು ಒಂತೆ ಉಪ್ಪು ಪಾಡ್ದು ಲೋ ಫ್ಲೇಮಡ್ 20-25 ನಿಮಿಷ ಬೇಯರಿದಿಲೆ. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ 1 ಲೋಟದಾತು ತಾರಾಯಿ, ಅರ್ಧ ಚಮಚದಾತು ಜೀರಿಗೆ, ಒಂತೆ ಶುಂಠಿ ಬೊಕ ರಡ್ಡದ್ ಮೂಚಿ ಕಾಯಿ ಮುಂಚಿ ಒಂತೆ ನೀರು ಪಾಡ್ದು ಸಣ್ಣ ಕಡಲೆ. ಇತ್ತೆ ಅರ್ಧ ಲೋಟದಾತು ಪುಳಿ ಕೊಜಪ್ಪಗು ಒಂತೆ ನೀರು ಪಾಡ್ದು ಸಮ ಕಲತದು ಸೈಡ್ಗ್ ದೀಲೆ. 25 ನಿಮಿಷ ಬೊಕ್ಕ ತೌತೆ ಎಡ್ಡೆ ಬೇಯ್ತುಂಡು ಇತ್ತ ಇಕ್ಕ ಕಡೆದಿತ್ತಿನ ತಾರಾಯಿ ಪಾವಡು ಒಂತೆ ನೀರು ಬೊಕ ಒಂತೆ ಉಪ್ಪು ಪಾಡ್ದು ಮೀಡಿಯಂ ಫ್ಲೇಮ್ಡ್ 5 ನಿಮಿಷ ಕೊದ್ಯರಿದೀಲಿ. ಇತ್ತ 5 ನಿಮಿಷ ಬೊಕ್ಕ ಕಜಿಪು ಎಡ್ಡೆ ಕೊದ್ಯೊಂದುಂಡು ಗ್ಯಾಸನ್ ಸ್ಲೋ ಮಂತದು ಐಕ್ ಕಲತದಿತ್ತಿನ ಕೊಜಪ್ಪು ಪಾವಡು. ಕೊಜಪ್ಪು ಪಾಡ್ನಿ ಬೊಕ್ಕ ಕಜಿಪುನ್ ಹೆಚ್ಚು ಕೊದ್ಯ ಉಡ್ಚಿ ಒಂಜಿ ಕೊದಿ ಬತ್ತಂಡ ಯಾವು. ಇತ್ತೆ ಒಂಜಿ ಕೊದಿ ಬತ್ತದುಂಡು ಇತ್ತೆ ಗ್ಯಾಸನ್ ಸ್ವಿಚ್ ಆಫ್ ಮನ್ಪುಲೆ. ಒಗ್ಗರಣೆಗು ಒಂಜಿ ಪಾತ್ರೆನ್ ಬೆಚ್ಚಗೆ ತೀದು 1 ಚಮಚದಾತು ಎಣ್ಣೆ ಮೈಪುಲೆ. ಎಣ್ಣೆ ಬೆಚ್ಚ ಬೊಕ್ಕ ಐಕ್ ಅರ್ಧ ಚಮಚ ಸಾಸಿವೆ ಪಾಡ್ಲೆ. ಸಾಸಿವೆ ಪುಡ ಬೊಕ್ಕ ಐಕ್ ನುಂಗಲ್ ಮುಂಚಿ ಪಾಡು. ಗ್ಯಾಸನ್ ಸ್ವಿಚ್ ಆಫ್ ಮಂತದು ಬೇಸೊಪ್ಪು ಪಾಡ್ಲೆ. ಇತ್ತೆ ಈ ಒಗ್ಗರಣೆನು ನಮ್ಮ ಮಜ್ಜಿಗೆ ಹುಳಿಗೆ ಪಾಡು. ಇತ್ತೆ ರುಚಿಯಾಯಿನ ತೌತೆದ ಮಜ್ಜಿಗೆ ಹುಳಿ ರೆಡಿ ಆತದು. ಒಂದೆನ್ನು ಬೊಳಂತೆ ನುಪ್ಪು ದೊಟ್ಟು ತಿಂದ್ರೆಗ್ ಬಾರಿ ಶೋಕ ಆಪುಂಡು. ಇಂಚವರ ಮಜ್ಜಿಗೆ ಹುಳಿನು ಈ ಅರೆಗಾಲ ಮಂತುತೂಲೆ.